ನಿಕ್ಲ ಪರ್ಫಾರ್ಮೆನ್ಸ್ ಅತ್ತು ಒಂಜಿ ಸೆಕೆಂಡ್ ಸಮೇತ ತೆಲಿಪರ ಬ್ರೇಕ್ ತೆಲಿತ ತೆಲಿತ ಬ್ರೇಕ್ ಕೊರ್ಜಾರು. ಸೊ ಖಂಡಿತ ನಮ್ಮ ಜಡ್ಜಸ್ಲ ಬ್ರೇಕ್ ಇಜ್ಜಂದ ತೆಲ್ತೊಂದಿತ್ತಾರೆ. ಬಟ್ ದಾದಾ ಬಂದ್ಪೇರು ಕೆನ್ಗಾವಲೆ. First of all ನಮ್ಮ ದಿನೇಶ್ ತಾವರ್ ಎಂಕ್ ಈ ಕಾರ್ಯಕ್ರಮ ಶುರು ಮಲ್ಪುನಾಗ ಎನ್ನೊಂದಿತ್ತೆ ಈ ಕಾರ್ಯಕ್ರಮ ಎಂಚಿನ ಆಪುನ ಅಂದ್ ಪೋಡಿಗೆ ಎತ್ತುಂಡು ದಯಬಂಡ ಒಂಜಿ ತೆಲಿಪುನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಶೆಟ್ರು. ಆ ಕಾರ್ಯಕ್ರಮ ಅರ್ನೊಂಜಿ ಕನ ಅವು ಎಂಚ ಆಪುಂಡ ದಾದನೋ ಪಂದು ಒಂಚೂರು ಮನಸ್ಸು ಡಾಸ್ಕದಿತ್ತೆ. ದಯಬಂಡ ಏರೆಗ್ಲ ತೆಲಿಪಾಯರೆ ಬಾರಿ ಕಷ್ಟ ಉಂಡು, ಏರ್ಲ ಬುಲಿಪವನ ಎಂಚಲ ಮಲ್ಪೋಲಿ ಅಂಡ ತೆಲಿಪಾಯರೆ ಬಾರಿ ಬಂಗ ಅಂಡ ಅವೇನು ನಮ್ಮ ಈ ಪ್ರಶಂಸಾ ತಂಡದಕ್ಕಲು ಬಾರಿ ಲಾಯಕ್ ಮಾಡ್ತಿದ್ದಾರೆ. ದಯಬಂಡ ನಿಕ್ಲೇನು ತೂನಾಗ ನಿಕ್ಕುಲು ಮಲ್ಪುನ ಈ ಒಂಜಿ ಪೊರ್ಲುನು ತೂನಾಗ ಬಂಜಿ ಜಿಂಜುಂಡು ಐಕ್ ಮೂಲಿ ತಿನಕುಲು ಆ ತೆಲ್ಪುನನ ಆ ಚಪ್ಪಾಳೆ ತಟ್ಟುನನ ವಿಸಿಲ್ ಪಾಡುನನ ತೂನಾಗ ಖಂಡಿತವಾದ್ಲ ದೇವೇರ್ ನಿಕ್ಲೆ ನನಲಾತ್ ಆರೋಗ್ಯ ಕೊರ್ದು ಇಂಚಿನ ನನಲ ಎಡ್ಡೆ ಮಲ್ಪುಲೆಕ ಅವಕಾಶ ಕೊರಡು ಫೈನಲ್ಗು ಬಲೆ ಅಜ್ಜಿನ್ಲ ತೂಲೆ ನಿಕ್ಲೆ ಖಂಡಿತ ದೇವೇರ್ನ ಆಶೀರ್ವಾದ ತಿಕ್ಕಾಡು ಬಂದು ಈ ಮೂಲಕ ನಿಕ್ಲೆ. ಓಕೆ, ಭಾರಿ ಶೋಕದ ಕಮೆಂಟ್ ಕೊರಿಯರು, ಖುಷಿ ಆನಂದ ಮಾತಾಡಿಲ್ಲ. ಬಟ್ ನಮ್ಮ ಮೇನ್ ಜಡ್ಜ್ ಇತ್ತ ಕಮೆಂಟ್ ಕೊರ್ಬೇಕು, that is none other than Vijayanatha Vittal Shettar. Last time the ಆತ್ ಎಡ್ಡೆ ಆತ್ಜಿ ಪನ್ನಗ, ಬಟ್ ಈ ಸರ್ತಿ ನಿಕುಲು ಮೂರು ಸರ್ತಿದ್ದು ಇಂಪ್ರೂವ್ ಮಂತ ಭಾರಿ ಶೋಕ್ ಆತನು. ಒಂಜಿಲ ಮಿನಿಟ್ಲ ಎಂಕ್ ಎನ್ನ ಮೋನೆ ಅಂತ ತೆಲ್ಪಂದೆ ಬಿಡ್ತಿದ್ಯಾನು ಪನ್ನಗ. ಡಾಕ್ಟರ್ನ ಲಿಂಗಾಯತನ ಮಸ್ತ್ ಶೋಕ್ ಇತ್ತು ನಿನ್ನ ಆ್ಯಕ್ಟಿಂಗ್. ಎನ್ನೆಲ್ಲ ಕಡೆ ಕಾಂಪಿಟೇಷನ್ ನಲ್ಲ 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 ಟಫ್ ಒಂದೊಂದುಂಡು ಅಂಡ್ ನಿಕುಲೊಂದು ದುಮ್ಮು ಆ್ಯಕ್ಟಿಂಗ್ ಮಲ್ದಾರ ಒಂದು ಅಲ್ಲ ಸ್ಟೋರಿ ಒಂದು ಫಸ್ಟ್ ಟೈಮ್ ಭಾರಿ ಶೋಕ್ ಆತ ನಿಕುಲು ಕಂಟಿನ್ಯೂ ಅನ್ಬಿಡು ಎನ್ನ ಲೆಕ್ಕ ಒಲ್ಲ ಪ್ಲೇಟ್ ಮೀನು ಭಾರಿ ಶೋಕ್ ಆತನ. ಸೂಪರ್ ಪಂಚಸ್ಲ ಕಂಟಿನ್ಯೂಸ್ ಇತ್ತದು ಜನಗಳೆಲ್ಲ ತೇಲ್ಕೆ ಮಸ್ತಾಂಡು. Wish you all the best and thank you. ನಿಗಲೊಂಜಿ complete entertainment pack ನಿಗಲ act ಬಾರಿ ಶೋಕ್ ಆತನ್ ಪೂರೆರೆಗ್ಲ ಮೂಲು ತೆಲ್ತ್ ತೆಲ್ತ್ ಸಾಕಾದುಪ್ಪು. Thank you madam. Hope to see all in the finals. All the best. Thank you. So ನಿಖಿಲ್ಡ ನಿಖಿಲ ಖುಷಿ ಆನತ್ತೆ ಜಡ್ಜ್ಮೆಂಟ್ ಕೇಂದ್ರ. ಸೊ ಖಂಡಿತ ಲಾಸ್ಟ್ ಟೈಮ್ ಲ ಮಸ್ತ್ ತೆರಿಪಾರು, ಈ ಸಲ ಮಸ್ತ್ ತೆಲಿಪಾರು, ನನಲ ಮಸ್ತ್ ತೆಲಿಪಾವ. Okay, but okay. So first ಎರಡ question. So doctor ಮಿತ್ ಕೋಪಡಿ ಒಂಜಿ ಕಾನ್ಸೆಪ್ಟ್ ದೆತೊಂಡರ ಇಜಿ ಎರಡಲ್ಲ ಡಾಕ್ಟರ್ ಇರೆಗ್ ದಾದಲ್ಲ ಉಪದ್ರ ಮಲ್ದೆರ ಐಕ ಬೋಡ ಇಂಚ ಕಾನ್ಸೆಪ್ಟ್ ದೆತೊಂಡರ ಇಂಚ ಇಜ್ಜಪ್ಪ ಡಾಕ್ಟರ್ ನಕಲು ಮಸ್ತ್ ಎಡ್ಡೆ ಜನ ಒಬ್ಬಲೆ ಡಾಕ್ಟರ್ ನಕಲು ಬೇತೆ ಬೇತೆ ರೀತಿ ತೋರಿಸ್ಬೋಣ. ಓಕೆ, ಸೊ ಇರೆಗ್ ಲಾಸ್ಟ್ ಟೈಮ್ ಇರ್ ಅಕ್ಕ ಆದಿತ್ತರ್, ಇನ್ ಇರ್ ಅಣ್ಣ ಅಕ್ಕ ಆತರ್, ಇರ್ ಅಣ್ಣೆ ಆಯ್ರಿಜ್ಜ ಅವರೇ ಉಂಟು ಒಂದು ನಿರೀಕ್ಷೆದಿಲ್ಲ. ಓಕೆ, ಸೊ ಖಂಡಿತ ಸೊ ಈ ಅಣ್ಣ ಅಪ್ಪನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಖಂಡಿತವಾದ ಕಾತೊಂದು ಕುಡೊಂಜಿ ವಿಚಾರ ಆದಪಂಡ. So dairy day ice cream ಬಲೆ ತೆಲಿಪಾಲೆ ಸ್ಟಾರ್ಟ್ ಆಯ್ಬೊಕ್ಕ. ಸೊ ಯಾನಂತೂ ಪೊಕ್ಕಡೆಲ್ಲ ತೆಲ್ತೊಂದುಪ್ಪ. ಸೊ ಜಡ್ಜಸ್ ಒಂಚೂರು ಬಂಗ ಬತ್ತನ ತೆಲಿಪೇರು, ಬಟ್ ಮ್ಯೂಸಿಕ್ ದಗ್ಲಿ. So this is for the first time music ದಗ್ಲಿ ಈ ನಮ್ಮನ್ನ ಬೂರು ಬೂರ್ದು ತೆಲ್ತಿದ್ದಾರೆ. ಸೈಗ್ ಮಾಡ ದೊರಾಡ ತಾಟಿ ಬಿಟ್ಟರು ಬಂದು ಕೇಳೋದಿಲ್ಲ. Thank you so much, thanks lot, congratulations. Yes, thank you so much.